ಇತ್ತೀಚಿನ ದಿನಗಳಲ್ಲಿ ಕ್ರಿಕೆಟ್ ಕಮೆಂಟ್ರಿಗಿಂತಲೂ ಹೆಚ್ಚು ಜನಪ್ರಿಯ ಕಂಬಳದ ಕಮೆಂಟ್ರಿ. ತುಳು ಭಾಷೆಯಲ್ಲಿ ಕಂಬಳದ ಕೋಡುಗಳ ಓಟದ ವಿವರಣೆ ಕೇಳೋದೇ ಭಾರಿ ಖುಷಿ. ವಿವರಣೆಗಾರರ ಕೆಲವು ಹಾಸ್ಯ ಚಟಾಕಿ ಮಾತುಗಳು ಕೇಳಲು ಖುಷಿ ಆಗತ್ತೆ. ಇದೇ ರೀತಿಯ ಹಾಸ್ಯ ವಿಚಾರದ ತುಣುಕೊಂದು ಇದೀಗ ವೈರಲ್ ಆಗಿದೆ. ಕೆಲವು ದಿನಗಳ ಹಿಂದೆ ಮೋರ್ಲಾದ ನರಿಂಗಾನ ಕಂಬಳಕೂಟದ ಸಂದರ್ಭದಲ್ಲಿ ವೀಕ್ಷಣೆ ವಿವರಣೆ ನೀಡ್ತಾ ಇದ್ದರು ಸುಧಾಕರ್ ಶೆಟ್ಟಿ ಮತ್ತು ರಾಜೀವ್ ಶೆಟ್ಟಿ ಎಡ್ತೂರು. ಪರಿಸರ ಸ್ವಚ್ಛತೆಗೆ ಆದ್ಯತೆ ನೀಡೋಣ ಅಂತ ಹೇಳ್ತಲೇ ರಾಜೀವನ್ನ ವಿಚಾರವೊಂದನ್ನ ಮುಂದಿಟ್ರು. ಜಾತ್ರೋತ್ಸವ ಸಂತೆಗಳಲ್ಲಿ ಬಟಾಟೆಯನ್ನ ಬೇಯಿಸಿ ಉರುಟಾಗಿ ಕತ್ತರಿಸಿ ಮಾರಾಟ ಮಾಡುವ ಪೊಟ್ಯಾಟೊ ಟ್ವಿಸ್ಟರ್ ತಿನ್ನಲು ಜನ ಮುಗಿ ಬೀಳ್ತಿದ್ದಾರೆ. ಇಂತಹ ಪೊಟ್ಯಾಟೊ ಟ್ವಿಸ್ಟರ್ ಹಿಡ್ಕೊಳ್ಳಲು ಚೂಪಾದ ಕಡ್ಡಿಯೊಂದನ್ನ ಸಿಕ್ಕಿಸಿರ್ತಾರೆ. ಆದ್ರೆ ಜನರು ಬಟಾಟೆ ತಿಂದ ಬಳಿಕ ಆ ಚೂಪಾದ ಕಡ್ಡಿಯನ್ನ ಎಲ್ಲೆಂದರಲ್ಲಿ ಬಿಸಾಡಿ ಹೋಗ್ತಾರೆ. ಕಂಬಳಕೂಟದ ಪರಿಸರದಲ್ಲಿ ಬಹುತೇಕ ಮಂದಿ ಕಾಲಿಗೆ ಚಪ್ಪಲಿ ಹಾಕದೆ ಓಡಾಡ್ತಾರೆ. ಇವರ ಕಾಲಿಗೆ ಇಲ್ಲವೇ ಕೋಣುಗಳ ಅವಡೆಗೆ ಸಿಲುಕಿ ಇಂತಹ ಕಡ್ಡಿಗಳು ಅಪಾಯಕಾರಿಯಾಗುತ್ತೆ. ಆದ್ರಿಂದ ಇಂತಹ ತಿಂಡಿ ತಿನಿಸುಗಳನ್ನ ತಿನ್ನುವ ಮುಂಚೆ ಎಚ್ಚರಿಕೆಯಿಂದ ಇರಿ ಎನ್ನುವ ಇವರ ಸಂದೇಶ ನಿಜಕ್ಕೂ ಸಕಾಲಿಕವಾಗಿತ್ತು. ಜನರ ಆರೋಗ್ಯದ ದೃಷ್ಟಿಯಿಂದಲೂ ಉಪಯುಕ್ತ. ಆ ಬಟಾಟೆ ಉರುಂಟು ಉರುಟು ಮೂರ್ದು ಐಕೆ ಎಂಚ ಪನ್ಪಿನಿ? ಒಯ್ಕೆ? ಆ ಬಟಾಟೆನ ಉರುಂಟು ಉರುಟು ಮೂರ್ದು ಹಾ. ಟ್ವಿಸ್ಟರ್. ಪೊಟ್ಯಾಟೊ ಟ್ವಿಸ್ಟರ್. ಅವು ಬಟಾಟೆ ನೆಕ್ಕೆ ಟ್ವಿಸ್ಟರ್ ಅಂತ ಪುದರ್ಗೆ. ಅಂದ್. ಈಗಲ್ಲ ಗಟ್ಟ ಐತ ಐದು ತುರಿದು ಕೊರ್ಪಿನ ಒಂದು ನಾವು ಬರ್ಚಿದ ಲೆಕ್ಕ ಉಂಡು. ಅಂದಿ. ಆ ಮೂಂಕು ಸುರುಪುನ ಬರ್ಚಿದ ಲೆಕ್ಕ ಉಂಡು. ಐನು ಈ ಜೋಕುಳ್ಳ ಕೊರ್ಪುನು, ಈ ಮಲ್ಲಾಕುಳ್ಳ ನಿಂಗುನು ಒಳ್ಳ ದಕ್ಕದ ಪೋಪುನು. ಅಂದ್. ಕಂಬಳಡ್ ಖಾಲಿ ಕಾರ್ ನಡಪುನ ಜನಕುಲು ಮಸ್ತ್ ಇಪ್ಪುನು. ಒವ್ವ ಎರುತ್ತ ಆವಡದೊಳೈ ಕಂತದ. ಕಂತದನಿಗೆ. ಆ ಎರುಕು ನೀ ಪಾರಲ್ಲ ಒಂದಿಜ್ಜಿ. ಆ ಒಂದಿಜ್ಜಿ. ಒಂದು ಪರಿಸ್ಥಿತಿ. ಒಂದು ಬಾರಿ ಗಂಭೀರವಾದ ವಿಚಾರ. ಒಂಜ ಆಯ್ ಟ್ವಿಸ್ಟ್ ಮಲ್ಪುನ ಬಟಾಟೆ ಪೂರ ಹೊರಗಡೆ ಕೊಡೋದು ಮಾರು ಇಜಿನ ಕೋಲ್ ತುಂಡು ಅಲ್ಪುಡು. ಸುಡ್ಡು ಆಯ್ ಒಂಜಿ ಕಿಲೋಕು 50 ರೂಪಾಯಿ ಕೊರಿಯಂಡ. ಒಂಜಿ ಟ್ವಿಸ್ಟರ್ಗೆ 40 ರೂಪಾಯಿ ದೆಪ್ಪಿ ಒಂಜೇ ಬಟಾಟೆದ. ಜನಕ್ಕುಲೇ ಮರ್ಲತಿ. ಐನ ಹತ್ತೊಂದು ನಮ್ಮ ಬನ್ನರೆ ಪುಣ ಮರ್ಲ. ಐನು ಬಟಾ ಹವ್ಯಾಸ. ಒಂಜಿ ಕಿಲೋ ಬಟಾಟೆ ಕೊಡೋದು. ಮರ್ಲ ಬೇತೆ ತೆರಿ ನೋಡ್ತೀನಿ ಹವ್ಯಾಸ ಅಂದ್. ಆತ ಹವ್ಯಾಸ ಉಂಡು, ಅವು ಮರ್ಲಿ ಅವನೇ ಹವ್ಯಾಸ ಉಂಟು ಪೂಜಾರಿ. ಕಡಾ ಕಡಿಯ. ಹಾ, ಒಂಜಿ ಕಿಲೋ ಬಟಾಟೆ ಕೊಡೋದು ಇಲ್ಲಡು. ಜೋಕುಲ್ನ ಎದುರು ನೇನೇ ಒಂತೆ ಉರುಂಟು ಉರುಂಟು ಮೂರು ಲೆಕ್ಕ ಮಲ್ತದು. ಅಂದ್. ಐನು ಒಯ್ಕಾಂಡ್ಲ ಪೆರದನೆಗೆ ನೂರಾದು. ನೂರ. ಹೊರ ತಿನ್ಪಾಡು ಜೋಕ್ಲೆ. ಅವು ಬುಡ್ದು ಈ ಮೂಲ ಬತ್ತು 40 ರೂಪಾಯಿ ಐಕೆ ಟ್ವಿಸ್ಟರ್. ಅಂದ್. ಐನು ಜೋಕುಲ ತಪ್ಪೆಲ್ಲ ತಿನ್ಪುಡು, ಆ ಬಾರಿ ಶೋಕ ಆತನ. ಬಾಸೋಕ. ಎಂಚಿನ ತಿಗಲ್ದ ಕಟ್ಟಣ ಸೋಕು. ಐಕ ಮಸಾಲೆ ಪುರ ಪಾಡ್ದೆ. ಎಂಚ ಎಂಚಿನ ಮಾತ ಪಾಡ್ದು ಕೊರ್ಪಿನಿ. ಇಲ್ಲಲ್ಲಿ ಮಲ್ತನ ಸುಖ ಆಪುಜಿ ನಂಕ್. ಅವಳು ಟೇಸ್ಟಿಂಗ್ ಪೌಡರ್ ಐಕೆ ಇಜ್ಜಾಂದ ಸಂಕಪಸನ ಪಾಡ್ದು ಕೊರ್ನು ಭಾರಿ ಖುಷಿ ನಂಗೆ.